ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 34/25 ಬೋಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಬಾಬಾ ನಿಕ್ಲೇನು ಪುರುಷೋತ್ತಮಾದ ಮಲ್ಪೆರವುದವನುಲ್ಲಿರು ನಿಗುಳಿತ ಕನಿಷ್ಠೆರ್ದು ಉತ್ತಮ ಪುರುಷಾದುಲ್ಲರು ಮಾತೆರ್ದಲ ಉತ್ತಮಿರು ದೇವತೆಯಾದುಲ್ಲಿರು. ಪ್ರಶ್ನೆ: ಮುಲ್ಪ ನಿಕುಲು ಜೋಕ್ಲು ವಾ ಪರಿಶ್ರಮ ಮಲ್ಪರು ಅವು ಸತ್ಯಗುಟ್ಟು ಪೂಜಿ. ಉತ್ತರ: ಮುಲ್ಪ ದೇಹ ಸಹಿತವಾದ ದೇಹದ ಮಾತ ಸಂಬಂಧನು ಮರೆತದ ಆತ್ಮಾಭಿಮಾನಿಯಾದ ಶರೀರವನ್ನು ಬುಡುಪುನವು ಮಸ್ತ್ ಪರಿಶ್ರಮ ಆದುಂಡು. ಸತ್ಯಗೊಟ್ಟು ಪರಿಶ್ರಮ ಇಜ್ಜಂದೆ ಕುಳ್ದು ತಿಲಕನ ಶರೀರವನ್ನು ಬುಡ್ದು ಬಿಡ್ಬೇರು. ಇತ್ತೆ ಇಂದೇ ಪರಿಶ್ರಮ ಅಂಚೆನ ಅಭ್ಯಾಸ ಮಲ್ಪರು. ಎಂಕ್ಲು ಆತ್ಮ ಆದುಲ್ಲ ಎಂಕ್ಲು ಈ ಪರತ್ ಪ್ರಪಂಚವನ್ನು ಪರತ್ ಶರೀರವನ್ನು ಬುಡಡಾಪುಂಡು ಪೊಸತ್ತಿನ ದೇತನೊಡಾಪುಂಡು. ಸತ್ಯಗೊಟ್ಟು ಈ ಅಭ್ಯಾಸದ ಅವಶ್ಯಕತೆ ಪುಚ್ಚಿ. ಗೀತೆ: ದೂರ ದೇಶಡುಪ್ಪು ನಕಲು ಪರದೇಶಡು ಬತ್ತೇರು. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕುಲು ಕೂಡ ಪಂಡ ಕಲ್ಪ ಕಲ್ಪೊಡ್ದು ಬೊಕ್ಕ ತಿರಿಯೊಂದೇರು. ಮಕ್ಕಳಿಗೆ ದೂರ ದೇಶದುಪ್ಪು ನಕಲು ಪರದೇಶಡು ಬೈದೇರು ಬಂದು ಪನುಡಾಪುನು. ಇಂದು ಕೇವಲ 6 ಓರಿಯಗಾದೆ ಗಾಯನ ಉಂಡು. ಅರೆನೆ ಮಾತೆಲ್ಲ ನೆನಪು ಮಲ್ಪಿರಾರು ವಿಚಿತ್ರವಾದುಲ್ಲೇರು. ಅರೆಗೆ ಹೂವೆ ಚಿತ್ರ ಇಜ್ಜಿ ಬ್ರಹ್ಮ ವಿಷ್ಣು ಶಂಕರಗ ದೇವತೆಲು ಪಂದು ಲೆಪ್ಪೊಡಾಪುಂಡು. ಶಿವ ಭಗವನ್ ವಾಚ ಪಂದು ಲೆಪ್ಪೊಡಾಪುನು. ಶಿವ ಪರಮಧಾಮಡು ಉಪ್ಪೇರು. ಅರೆನು ದುಃಖ ಧಾಮುಡೆ ಲೆಪ್ಪೇರು. ಸುಖ ಧಾಮುಡು ಎಪ್ಪಲ ಲೆಪ್ಪುಜಿರು. ಆರು ಸಂಗಮೆ ಗೊಟೆ ಬರ್ಪೇರು. ಇನ್ನೊಂದು ಜೋಕ್ಲೆ ತೆರಿದಿನ ಸತ್ಯೋಗುಟ್ಟು ಇಡೀ ವಿಶ್ವಡು ನಿಗುಲು ಪುರುಷೋತ್ತಮ ಆದುಲ್ಲರು. ಅಲ್ಪ ಮಧ್ಯಮ ಕನಿಷ್ಠರು ಪೂಜೆರು. ಉತ್ತಮ ಎರಡಲ ಉತ್ತಮ ಪುರುಷರು ಈ ಲಕ್ಷ್ಮೀನಾರಾಯಣರಾದುಲ್ಲೇರತ್ತೆ. ಮೊಕ್ಲಿನ ಈ ರೀತಿ ಮಲ್ಪನಕಲು ಶ್ರೇಷ್ಠ ತ್ರಿಶ್ರೇಷ್ಠ ಶಿವಬಾಬಾ ಪಂದು ಪನುಡಾಪುಂಡು. ಶ್ರೀ ಶ್ರೀ ಪಂದು ಆ ಶಿವಬಾಬಾಗೆ ಪನುಡಾಪುಂಡು. ಇತ್ತೆಂತು ಸನ್ಯಾಸಿ ಇಂಚಿನಕ್ಲ ಸಹ ಅಕ್ಲೆಗೆ ಶ್ರೀ ಶ್ರೀ ಪಂದು ಪನ್ನುನೂರು. ಐನೇರ್ದವರ ಬಾಬನೆ ಬತ್ತದೆ ಸೃಷ್ಟಿನ ಪುರುಷೋತ್ತಮಾದ ಮಲ್ಪೇರು. ಸತ್ಯಗೊಟ್ಟು ಇಡೀ ಸೃಷ್ಟಿಡು ಉತ್ತಮೆರಡಲ ಉತ್ತಮ ಪುರುಷ ಆದುಲ್ಲೇರು. ಉತ್ತಮೆರಡಲ ಉತ್ತಮರು ಬಕ್ಕ ಕನಿಷ್ಠ ಎರಡಲ ಕನಿಷ್ಠರ ಅಂತರ ಈ ಸಮಯಡು ನಿಕುಲು ತಿರಿಯುಂದರು. ಕನಿಷ್ಠ ಮನುಷ್ಯರು ತಮ್ಮ ಕನಿಷ್ಠತೆಯನ್ನು ತೋಚಿಪವೇರು. ಇತ್ತೆ ನಿಕುಲು ತೆರಿಯೊಂದರು. ಎಂಕುಲು ಎಂಚಿನಾದುಲ್ಲ. ಇತ್ತೆ ಕೂಡ ಎಂಕುಲು ಸ್ವರ್ಗವಾಸಿ ಪುರುಷೋತ್ತಮಾದುಲ್ಲ. ಇನ್ನು ಸಂಗಮಿಕವಾದುಂಡು. ನಿಕುಲಿಗೆ ಪರತ್ ಪ್ರಪಂಚ ಪೊಸತ ಆವಡು ಪನ್ಪುನ ಖಾತರಿ ಉಂಡು. ಪರತೆರ್ದು ಪೊಸತ್ ಪೊಸತೆರ್ದು ಪರತ್ ಅವಶ್ಯವಾದಾಪುಂಡು. ಪೊಸ ಪ್ರಪಂಚಗೂ ಸತ್ಯಯುಗ ಪಂದು ಪರತ್ತೆಕ್ ಕಲಿಯುಗ ಪಂದು ಲೆಪ್ಪೊಡಾಪುಂಡು. ಬಾಬಾ ಸತ್ಯ ಚಿನ್ನ ಆದುಲ್ಲೇರು. ಸತ್ಯನು ಪನ್ಪುನಕಲಾದುಲ್ಲೇರು. ಅರೆಗೆ ಸತ್ಯ ಪಂದು ಪನ್ಪೆರು. ಮಾತಲ ಸತ್ಯನ ತೆರಿಪೇರು. ಈಶ್ವರ ಸರ್ವ್ಯಾಪಿ ಪಂದು ವಾ ಪಾತೆರನು ಪನ್ಪೆರೋ. ಇಂದು ಅಸತ್ಯವಾದುಂಡು. ಐನೇರ್ದವರ ಬಾಬಾ ತೆರಿಪೇರು. ಅಸತ್ಯನು ಪನೊಚ್ಚಿ ಅಸತ್ಯನು ಕೇನೆಚ್ಚಿ ರಾಜವಿದ್ಯದ ಪಾತೆರಡೆ ಬೇತೆಯಾದುಂಡು. ಅವಂತು ಅಲ್ಪಕಾಲದ ಸುಖಕ್ಕಾದೆ ಉಂಡು. ನನಂಜಿ ಜನ್ಮನು ದೆತೊಂಡೆರಡ ಕೂಡ ಪೊಸತಾದು ಓದೋಡಾಪುಂಡು. ಅವು ಅಲ್ಪಕಾಲದ ಸುಖವಾದುಂಡಿಂದ 21 ಜನ್ಮ 21 ಪೀಳಿಗೆಗಾದ ವಿದ್ಯೆಯಾದುಂಡು. ಪೀಳಿಗೆ ಪಂದು ವೃದ್ಧಾಪ್ಯಗ ಪನೋಡಾಪುಂಡು. ಅಲ್ಪ ಏಪಲ ಅಕಾಲ ಮೃತ್ಯು ಆದುಪ್ಪುಜಿ. ಮುಲ್ಪಂತು ತೂಲೆ ಎಂಚ ಅಕಾಲ ಮೃತ್ಯು ಆದುಪ್ಪುಂಡು. ಜ್ಞಾನುಡ್ಲ ಸಹ ಸೈತದು ಪೋಪೆರು. ನಿಕುಲಿತ್ತೆ ಮೃತ್ಯುದ ಮಿತ್ತು ವಿಜಯನು ಪಡೆಯುವುದಿಲ್ಲರು. ನಿಕಲಿಗೆ ತೆರಿದಿಂದ ಅವು ಅಮರಲೋಕ ಇಂದು ಮೃತ್ಯುಲೋಕವಾದುಂಡು. ಸತ್ಯಗೊಟ್ಟು ವೃದ್ಧರಾನಗ ಯಾನು ಈ ಶರೀರನು ಬುಡ್ದು ಹೋದು ಎಲ್ಲಿ ಬಾಲೆ ಹಪ್ಪೆ ಪಂದು ಸಾಕ್ಷಾತ್ಕಾರಾಪುಂಡು. ಆಯಸ್ಸು ಪೂರ್ಣಾನಗ ಶರೀರನು ಬುಡ್ದು ಬಿಡ್ಪೇರು. ಹೊಸ ಶರೀರ ತಿಕ್ಕುಡು ಎಡ್ಡೆನೆ ಕುಳ್ದು ಲೆಕ್ಕನೆ ಖುಷಿರ್ದು ಶರೀರವನ್ನು ಬುಡ್ದು ಬಿಡ್ಪೇರು. ಮುಲ್ಪಂತು ಆ ಪರಿಸ್ಥಿತಿ ಉಪ್ಪುಂಡು. ಇತ್ತೊಂದು ಶರೀರ ಬುಡುಪುನವು ಪರಿಶ್ರಮ ಆದುಂಡು. ಮುಲ್ಪದ ಪರಿಶ್ರಮ ಅಲ್ಪ ಸಾಧಾರಣ ಪಾತೆರಾದು ಬುಡುಪುಂಡು. ಮುಲ್ಪ ದೇಹ ಸಹಿತವಾದ ಇಂಚಿನ ಮಾತ ಉಂಡು. ಮಾತೆಲ್ಲ ಮರೆತು ಪೋಡಾಪುಂಡು. ನಿಕ್ಲಿನ ಆತ್ಮ ಪಂದು ತೆರಿಯೋಡು ಬೊಕ್ಕ ಪರತ್ ಪ್ರಪಂಚನು ಮರಪಡಾಪುಂಡು. ಹೊಸ ಶರೀರವನ್ನು ಪಡೆಯೋಡಾಪುಂಡು. ಆತ್ಮ ಸತೋ ಪ್ರಧಾನ ಆದುಪ್ಪುನಗ ಪೊರ್ಲುದ ಶರೀರ ತಿಕ್ಕುದುಂಡು. ಕೂಡ ಕಾಮ ಚೈತನ್ಯ ಏರ್ನೇರ್ದವರ ತಮೋ ಪ್ರಧಾನ ಕಪ್ಪಾದು ಬಿಡ್ತಾರು. ಐನೇರ್ದವರ ಕಪ್ಪಾಯಿನ ಶರೀರನ ತಿಕ್ಕೊಂಡು ಪೊರ್ಲುರ್ದು ಶ್ಯಾಮ ಆದು ಬಿಡ್ತಾರು. ಕೃಷ್ಣನ ಪುದರಂತು ಕೃಷ್ಣನದೇ ಆದುಂಡು. ಅಂಡ ಕೂಡ ಶ್ಯಾಮ ಸುಂದರ ಪಂದು ದ್ಯಾಗ ಪನ್ಪೇರು. ಚಿತ್ರೊಳರು ಕೃಷ್ಣನ ಚಿತ್ರನು ಕಪ್ಪಾದು ತೋಚಿಪೋಯರು. ಅಂಡ ಅರ್ಥನು ತೆರಿಯೊಂದಿಜಿರು. ನಿಕುಲಿತ್ತೆ ತೆರಿಯೊಂದರು. ಸತೋ ಪ್ರಧಾನ ಆದುಪ್ಪುನಗ ಪೊರ್ಲಾದಿತ್ತ. ಇತ್ತೆ ತಮೋ ಪ್ರಧಾನ ಕಪ್ಪಾದು ಬಿಡ್ತ. ಸತೋ ಪ್ರಧಾನರೆಗ್ ಪುರುಷೋತ್ತಮರು ಪಂದಲ ತಮೋ ಪ್ರಧಾನರೆಗ್ ಕನಿಷ್ಠರಂದಲ ಪನ್ಪೇರು. ಬಾಬರ ಸಹ ಪಾವನ ಆದುಲ್ಲೇರು. ಅಕ್ಲು 6 ಮಾತೆರಲ್ಲ ಪೊರ್ಲಾದು ಮಲ್ಪೆರೆಗಾದೆ ಬರ್ಪೇರು. ಪೊರ್ಲುದ ಯಾತ್ರಿಕ ಆದುಲ್ಲೇರತ್ತೆ. ಕಲ್ಪ ಕಲ್ಪಲ ಬರ್ಪೇರು. ಇಜ್ಜಂದೆತ್ತನ ಪರತು ಪ್ರಪಂಚನ ಪೊಸತಾದು ಏರು ಮಲ್ಪೇರು. ಇನ್ನುವಂತು ಪತಿತ ಚೀಚಿ ಪ್ರಪಂಚವಾದುಂಡು. ಪ್ರಪಂಚಡು ಇನ್ನೇನಂತೂ ಏರ್ಲ ತಿರಿಯೊಂದಿಜೇರು. ಇತ್ತೆ ನಿಕ್ಲಿಗೆ ತೆರಿದಿಂಡು ಬಾಬಾ ಎಂಕ್ಲೇನು ಪುರುಷೋತ್ತಮಾದ ಮಲ್ಪೆರೆ ಓದವಂದುಲ್ಲೇರು. ಕೂಡ ದೇವತೆಯರ ಎಂಕುಲೆ ಬ್ರಾಹ್ಮಣ ಆದುಲ್ಲ. ನಿಕುಲು ಸಂಗಮಿಗೊ ಯುಗಿ ಬ್ರಾಹ್ಮಣರಾದುಲ್ಲರು. ಇತ್ತೆ ಸಂಗಮಿಗೊಟ್ಟೆ ಯುಗ ಪಂದು ಪ್ರಪಂಚ ತಕ್ಲೆ ತೆರಿದಿಜಿ. ಸಹಸ್ರೋಡು ಕಲ್ಪದ ಆಯಸ್ಸು ಲಕ್ಷಾಂತರ ವರ್ಷಲು ಪಂದು ಬರೆದು ಪುನೇರ್ದವರ ಕಲಿಯುಗ ನಲ್ಲ ಬಾಲೆ ಆದುಂಡು ಪಂದು ತೆರಿಯುವೆರು. ಇತ್ತೆ ನಿಕುಲು ಮನಸ್ಸುಡು ತೆರಿಯುವಂದರು. ಎಂಕುಲು ಮುಲ್ಪ ಉತ್ತಮೆರದಲ ಉತ್ತಮ ಕಲಿಯುಗಿ ಪತಿತೆರದು ಸತ್ಯಯುಗಿ ಪಾವನಿರು ಮನುಷ್ಯರದು ದೇವತೆಯರ ಬೈದ ಗ್ರಂಥೊಡ್ಲ ಕೊಳಕಾಯಿನ ವಸ್ತ್ರನು
ದೆಕ್ಕೇರು ಬಂದ ಮಹಿಮೆ ಉಂಡು ಆಂಡ ಗ್ರಂಥನು ಓದುನಕುಲ ಸಹ ಅರ್ಥನು ತೆರಿ ಹೊಂದಿಜೇರು. ಈ ಸಮಯಡು ಬಾಬಾ ಹೊತ್ತದ ಇಡೀ ಪ್ರಪಂಚದ ಮನುಷ್ಯ ಮಾತ್ರರನ್ನು ಸ್ವಚ್ಛ ಮಲ್ಪೇರು. ನಿಕುಲ ಬಾಬಾ ನ ಎದುರುಡು ಕುಲ್ದಾರು. ಬಾಬಾನೆ ಜೋಕ್ಲಿಗೆ ತೆರ್ಪದು ಕೊರ್ಪೇರು. ಈ ರಚಯಿತ ಬೊಕ ರಚನೆದ ಜ್ಞಾನವನ್ನು ಬತ್ತೇರ್ಲ ತೆರಿ ಹೊಂದಿಜೇರು. ಬಾಬಾನ ಜ್ಞಾನ ಸಾಗರ ಆದುರ್ಲೇರು. ಆರು ಸತ್ಯ ಚೈತನ್ಯ ಅಮರ ಆದುರ್ಲೇರು. ಪುನರ್ಜನ್ಮ ರಹಿತ ಆದುರ್ಲೇರು. ಶಾಂತಿದ ಸಾಗರ, ಸುಖದ ಸಾಗರ, ಪವಿತ್ರತೆದ ಸಾಗರ ಆದುರ್ಲೇರು. ಬತುದಿ ಆಸ್ತಿನ ಕೊರ್ಲೆ ಬಂದ ಅರಣೆಯ ಲೆಪ್ಪೇರು. ಆ ಬಾಬಾ ನಿಕ್ಲೆಗ್ 21 ಜನ್ಮಗಾದ ಆಸ್ತಿನ ಕೊರಂದುರ್ಲೇರು. ಇನ್ನು ಅವಿನಾಶಿ ವಿದ್ಯೆಯಾದುಂಡು ಓದವನಾರು ಅವಿನಾಶಿ ಬಾಬಾ ಆದುರ್ಲೇರು. ಅರ್ಧ ಕಲ್ಪ ನಿಕುಲು ರಾಜ್ಯವನ್ನು ಪಡೆತಾರು. ಐದು ಬೊಕ್ಕ ರಾವಣ ರಾಜ್ಯ ಆದುಪ್ಪುಂಡು. ಅರ್ಧ ಕಲ್ಪ ರಾಮರಾಜ್ಯ ನಾನು ಅರ್ಧ ಕಲ್ಪ ರಾವಣ ರಾಜ್ಯ ಉಪ್ಪುಂಡು. ಪ್ರಾಣವರ್ದುಲ ಪ್ರಿಯ ಓರಿಯೆ ಬಾಬಾ ಆದುರ್ಲೇರು. ದಯಪಂಡ ಆರೆ ನಿಕುಲು ಜೋಕ್ಲೆನು ಮಾತ ದುಕ್ಕೊರ್ದು ಬುಡ್ಪದ ಅಪಾರ ಸುಕೊಟ್ಟು ಲೆತೊಂದು ಪೋಪೇರು. ಆರಿ ಎಂಕ್ಲ ಪ್ರಾಣಪ್ರಿಯ ಪಾರಲೌಕಿಕ ಬಾಬಾ ಆದುರ್ಲೇರು ಪಂದ ನಿಕುಲು ನಿಶ್ಚಯರ್ದು ಪನ್ಪರು. ಆತ್ಮಗು ಪ್ರಾಣ ಪಂದ ಪನುಡಾಪನು ಮಾತ ಮನುಷ್ಯಾತ್ಮರು ಅರೆನ್ ನೆನಪು ಮಲ್ಪೇರು. ದಯಪಂಡ ಅರ್ಧ ಕಲ್ಪಗಾದು ದುಃಖರ್ದು ಬುಡ್ಪದು ಶಾಂತಿ ಬೊಕ್ಕ ಸುಖ ಕೊರ್ಪುನಾರು ಆರೆ ಆದುರ್ಲೇರು. ಐದವರ ಪ್ರಾಣಪ್ರಿಯ ಆದುರ್ಲೇರತ್ತೆ ನಿಕ್ಲೆ ತೇರಿದಿಂದ ಸತ್ಯಯುಗೊಟ್ಟು ಎಂಕ್ಲು ಸದಾ ಸುಖಿಯಾದುಪ್ಪ ಒರಿನ ಮಾತ ಆತ್ಮಲು ಶಾಂತಿಧಾಮಗು ಪಿದರ್ದು ಪೋಪೇರು. ಕೂಡ ರಾವಣ ರಾಜ್ಯಡು ದುಃಖ ಶುರುವಾಪುಂಡು. ದುಃಖ ಬೊಕ್ಕ ಸುಖದ ಗೊಬ್ಬು ಆದುಂಡು. ಮುಲ್ಪನ ಇತ್ತೆತ್ತ ಸುಖ ಉಂಡು ಇತ್ತೆತ್ತ ದುಃಖ ಉಪ್ಪುಂಡು ಪಂದು ಮನುಷ್ಯರು ತೆರಿವೇರು. ಅಂಡ ಇಜ್ಜಿ ನಿಕ್ಲೆಗ್ ತೆರಿದಿಂದ ಸ್ವರ್ಗನೆ ಬೇತೆ ನರಕನೆ ಬೇತೆಯಾದುಂಡು. ಸ್ವರ್ಗದ ಸ್ಥಾಪನೆಯನ್ನು ಬಾಬಾ ಹೃದಯ ರಾಮೆ ಮಲ್ಪೇರು. ರಾವಣೆ ನರಕದ ಸ್ಥಾಪನೆ ಮಲ್ಪೆ ಏರೇನು ವರ್ಷ ಪೊತ್ತವೇರು. ಅಂಡ ದಯಗು ಪೊತ್ತವೇರು. ರಾವಣೇರು ಎಂಚಿನೆಲ್ಲ ತೆರಿ ಹೊಂದಿಜೇರು. ಏತೊಂಜಿ ಖರ್ಚನ್ನು ಮಲ್ಪೇರು. ರಾಮನ ಸೀತೆ ಭಗವತಿಯನ್ನು ರಾವಣೆ ಅಪಹರಣ ಮಲ್ತೆಂದು ಪೊಯೆ ಪಂದು ಏತೊಂಜಿ ಕಥೆಕ್ಲೇನು ಪನ್ಪೇರು. ಮನುಷ್ಯರು ಸಹ ಈ ರೀತಿಯಾದುಪ್ಪು ಪಂದು ತೆರಿವೇರು. ಇತ್ತೆ ನಿಕುಲು ಮಾತೆರಲ ಪರಿಚಯನ ತೆರಿ ಹೊಂದರು. ನಿಕುಲ ಬುದ್ಧಿ ಇಡೀ ಜ್ಞಾನ ಉಂಡು. ಇಡೀ ವಿಶ್ವದ ಚರಿತ್ರೆ ಭೂಗೋಳನ ಹೂವಿ ಮನುಷ್ಯರು ತೆರಿ ಹೊಂದಿಜೇರು. ಬಾಬಾಗ್ ಗೊತ್ತುಂಡು ಅರೆಗು ವಿಶ್ವದ ರಚಯಿತ ಪಂದು ಪನ್ಪುಜೇರು. ಪಂಡಾಕ್ಲೆಗ್ ವಿಶ್ವದ ರಚಯಿತ ಪಂದು ಪನ್ಪುಜೇರು. ವಿಶ್ವ ಏಪಲ ಇತ್ತುದೇ ಉಂಡು. ಬಾಬಾ ಕೇವಲ ಬತ್ತುದಿ ಸೃಷ್ಟಿ ಚಕ್ರ ಎಂಚ ತಿರುಗುನು ಪಂದು ಜ್ಞಾನವನ್ನು ಕೊರ್ಪೇರು. ಭಾರತುಡಿ ಲಕ್ಷ್ಮೀನಾರಾಯಣ ರಾಜ್ಯ ಎತ್ತುಂಡು. ಐದು ಬೊಕ್ಕ ಎಂಚಿನಾಡು ದೇವತೆಲು ಏರ್ ನೊಟ್ಟಿಗಾಂಡ ಲಡಾಯಿ ಮಲ್ತೆರೆ ಎಂಚಿನಲ ಇಜ್ಜಿ. ಅರ್ಧ ಕಲ್ಪೊರ್ದು ಬೊಕ್ಕ ರಾವಣ ರಾಜ್ಯ ಶುರು ಆಪುನಿರ್ದ ಅವರ ದೇವತೆಲು ವಾಮ ಮಾರುಗೊಡು ಪಿದರ್ದು ಪೋಪೇರು. ಅಂಡ ಲಡೈದು ಏರಾಂಡಲ ಸೋತೆರು ಪಂದಿದ ಅತ್ತು ಮುಲ್ಪ ಭೂವಿಯ ಸೈನ್ಯದ ಪಾತೆರತ್ತು ಅತ್ತಂಡ ಲಡೈರ್ದು ಜನ್ಮ ಪಡೆಪುನಾವಡು ಕಲೆವನ್ನಾವಡು ಇಜ್ಜಿ. ಮುಲ್ಪ ಯೋಗೊಡಿತದು ಪವಿತ್ರ ಆದು ನಿಕುಲು ಪವಿತ್ರ ರಾಜ್ಯವನ್ನು ಸ್ಥಾಪನೆ ಮಲ್ಪರು. ಬಾಕಿ ಕೈಟ್ ಒವ್ವೆ ಆಯುಧ ಇಜ್ಜಿ. ಇಂದು ಡಬಲ್ ಅಹಿಂಸೆ ಆದುಂಡು. ಒಂಜನೆದಾದು ಪವಿತ್ರತೆ ಅಹಿಂಸೆ. ಎರಡನೇದಾದು ನಿಕುಲು ಏರುಗಳ ದುಃಖವನ್ನು ಕೊರ್ಪುಜರು. ಮಾತೆರ್ದಲ ಕಠಿಣ ಹಿಂಸೆ ಕಾಮದ ಹಿಂಸೆಯಾದುಂಡು. ಇಂದುವೆ ಆದಿ ಮಧ್ಯ ಅಂತ್ಯ ದುಃಖವನ್ನು ಕೊರ್ಪುನಂದು. ರಾವಣ ರಾಜ್ಯಡೆ ದುಃಖ ಶುರುವಾಪುಂಡು. ಕಾಯಿಲೆಲ ಶುರುವಾಪುಂಡು. ಎತ್ತೊಂಜಿ ರೋಗಲುಂಡು. ಮಸ್ತ್ ಪ್ರಕಾರದ ಮರ್ದುಲೆನು ನಾಡು ಪತ್ಪೇರು. ಮಾತೆರ್ಲ ರೋಗಿಯಾದ ಬುಡ್ತೆರತ್ತೆ ನಿಕುಲು ಯೋಗ ಬಲರ್ತು 21 ಜನ್ಮಗಾದ ನಿರೋಗಿ ಆದುಪ್ಪರು. ಅಲ್ಪ ದುಃಖ ಅತ್ತನ ರೋಗದ ಪುದರ ಚಿಹ್ನೆಲ ಉಪ್ಪುಜೆ ಐಕಾದು ಓದೊಂದುಲ್ಲರು. ಜೋಕ್ಲೆಗ್ ತೇರಿದಿನ ಭಗವಂತೆ ಎಂಕ್ಲೆಗ್ ಓದದು ಭಗವನ್ ಭಗವತಿಯಾದ ಮಲ್ತೊಂದುಲ್ಲೇರು. ವಿದ್ಯೆ ಎತ್ತು ಸಹಜವಾದುಂಡು. ಅರ್ಧ ಮುಕ್ಕಾಲು ಗಂಟೆಡೆ ಇಡೀ ಚಕ್ರದ ಜ್ಞಾನವನ್ನು ತೆರಿಪದು ಬುಡ್ಪೇರು. 84 ಜನ್ಮಲ ಸಹ ಏರೇರು ದೇತೊಂದುವೇರು ಪನ್ಪುನೆಯನ್ನು ನಿಕುಲು ತೆರಿ ಹೊಂದರು. ಭಗವಂತ ಎಂಕ್ಲೆಗ್ ಓದವೇರು. ಆರು ನಿರಾಕಾರ ಆದುಲ್ಲೇರು. ಆರ್ನ ಸತ್ಯವಾಯಿನ ಪುದರ ಶಿವ ಪಂದ ಆದುಂಡು ಕಲ್ಯಾಣಕಾರಿ ಅತ್ತೆ. ಸರ್ವೇರ್ನ ಕಲ್ಯಾಣಕಾರಿ ಸರ್ವೇರ್ನ ಸದ್ಗತಿದಾತ ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬಾ ಆದುಲ್ಲೇರು. ಮನುಷ್ಯರನ್ನು ಶ್ರೇಷ್ಠಾತಿ ಶ್ರೇಷ್ಠ ಆದ ಮಲ್ಪೇರು. ಬಾಬಾ ಓದದ ಬುದ್ಧಿವಂತ ಆದ ಮಲ್ತದು. ಐದು ಬೊಕ್ಕ ಪೋದು ಬೇತಕ್ಲೆಗ್ ಓದಲೆ ಪಂದು ಪನ್ಪೇರು. ಬ್ರಹ್ಮಕುಮಾರ ಕುಮಾರಿಯರಿಗೆ ಓದವನಾರು ಶಿವ ಬಾಬಾ ಆದುಲ್ಲೇರು. ಬ್ರಹ್ಮನ ಮೂಲಕ ನಿಕ್ಲೆನು ದತ್ತು ಮಲ್ತೊಂದೆರು. ಐನಿಡ್ದವರ ಪ್ರಜಾಪಿತ ಬ್ರಹ್ಮ ಉಲ್ಪೊರ್ದು ಬತ್ತೇರು. ಈ ಪಾತೆರೊಡೆ ಮನುಷ್ಯ ತಬ್ಬಿಬ್ಬಾಪೇರು. ಬೇರೆನೆ ದತ್ತು ಮಲ್ತೊಂದೆರು. ಮಸ್ತ್ ಜನ್ಮದ ಅಂತಿಮಡು ಯಾನ್ ಬರ್ಪೆ ಪಂದು ಬಾಬಾ ಪನ್ಪೇರು. ಐನಿಡ್ದವರ ಮಸ್ತ್ ಜನ್ಮನು ಏರು ದೆತ್ತೊಂಡೇರು. ಈ ಲಕ್ಷ್ಮೀನಾರಾಯಣರೆ ಪೂರ 84 ಜನ್ಮನು ದೆತ್ತೊಂದೆರು. ಐನಿಡ್ದವರ ಕೃಷ್ಣಗ್ ಶ್ಯಾಮ ಸುಂದರಿ ಪಂದು ಪನ್ಪೇರು. ಎಂಕ್ಲೆ ಪೊರ್ಲಾದುಲ್ಲ ಐದು ಬೊಕ್ಕ ರಡ್ಡು ಕಲೆಕುಲು ಕಡಿಮೆಯಾಂಡು ಅವಂದು ಕಲಾ ಹೀನಾದು ಬುಡ್ತಾ ಇತ್ತೆ ಕೂಡ ತಮ್ಮ ಪ್ರಧಾನತೆ ಸತ್ವ ಪ್ರಧಾನ ಆಪುನವು ಎಂಚ. ಬಾಬಾ ತೆರಿಪೇರು ಏನನು ನೆನಪು ಮಲ್ಪುಲೆ ಆಪಗ ನಿಕುಲು ಪಾವನ ಆದು ಬುಡ್ಪರು. ಇಂದು ಸಹ ತೆರಿದನು. ಇಂದು ರುದ್ರಜ್ಞಾನ ಯಜ್ಞವಾದುಂಡು. ಈ ಯಜ್ಞಡು ಬ್ರಾಹ್ಮಣ ಆವಡು ಸತ್ಯ ಗೀತೆನು ತೆರಿಪವನಂಚಿನ ನಿಕುಲು ಸತ್ಯ ಬ್ರಾಹ್ಮಣರಾದುಲ್ಲರ. ಐನಿಡ್ದವರ ಸತ್ಯ ಗೀತೆ ಪಾಠಶಾಲೆ ಪಂದು ಬರೆಪರು. ಆ ಗೀತೆಡಂತು ಪುದರೆ ಬದಲಾದು ಬುಡ್ತುಂಡು. ಏರು ಕಲ್ಪದ ಪಿರವಡು ಎಂಚ ಆಸ್ತಿನ ಪಡೆತೆರೋ ಅಕ್ಕುಲೆ ಬದುದು ಪಡೆಪೇರು. ಐದವರ ನಿಕ್ಲೆನು ಕೇನೊಲ್ಲೆ ಎಂಕುಲು ಪೂರ್ಣ ಆಸ್ತಿನ ಪಡೆಯಪ್ಪನೆ. ಮನುಷ್ಯರು ಶರೀರವನ್ನು ಬುಡ್ನಾಗ ಕಾಲಿ ಕೈಟು ಪೋಪೇರು. ಆ ವಿನಾಶಿ ಸಂಪಾದನೆ ಅಂತೂ ಜೊತೆ ಬರ್ಪುಜಿ ನಿಕುಲು ಶರೀರ ಬುಡ್ಪರ ಪಂದಿತ್ತನ ಕೈ ಜಿಂಜ ಒಂದು ಪೋಪಾರು. ದೇಪಂಡ 21 ಜನ್ಮಗಾದ ನಿಕುಲು ತಮ್ಮ ಸಂಪಾದನೆ ಜಮಾ ಮಲ್ತೊಂದುಲ್ಲರು. ಮನುಷ್ಯರನ ಸಂಪಾದನೆ ಅಂತೂ ಮಣ್ಣು ಪಾಲಾದು ಬುಡ್ಪುಂಡು. ಇಂದು ಇರ್ದುಲ
ಎಂಕುಲು ಬಾಬಾಗ ದಾಯ ಕೊರ್ರೆಬಲ್ಲಿ ಏರು ಮಸ್ತ್ ದಾನ ಮಲ್ಪೆರು ಆಕುಲು ನನಂಜಿ ಜನ್ಮೋಡು ಸಾಹುಕಾರ ಆಪೆರು ಕಾಸನ್ನು ವರ್ಗಾವಣೆ ಮಲ್ಪೆರತ್ತೆ ನಿಕುಲಿತ್ತ 21 ಜನ್ಮಗಾದು ಹೊಸ ಪ್ರಪಂಚ ವರ್ಗಾವಣೆ ಮಲ್ಪರು ಐಕು ಪ್ರತಿಫಲವಾದ ನಿಕುಲಿಗೆ 21 ಜನ್ಮಗಾದು ತಿಕ್ಕೊಂಡು ಅಕುಲಂತೂ ಅಲ್ಪಕಾಲಗಾದು ವರ್ಗಾವಣೆ ಮಲ್ಪೆರು ನಿಕುಲು 21 ಜನ್ಮಗಾದು ಮಲ್ಪರು ಬಾಬಾ ದಾತ ಆದುಲ್ಲೇರು ಇಂದು ನಾಟಕಡು ನಿಗದಿಯಾದುಂಡು ಈ ರೇತು ಮಲ್ಪೆರು ಆಕುಲು ಪಡೆಪೆರು ಅಕುಲು ಪರೋಕ್ಷವಾದ ದಾನ ಪುಣ್ಯ ಮಲ್ಪೆರು ಬಂದಿತ್ತನ ಅಲ್ಪಕಾಲಗಾದು ಫಲ ತಿಕ್ಕೊಂಡು ಇನ್ನೊಂದು ಪ್ರತ್ಯಕ್ಷವಾದುಂಡು ಇತ್ತ ಇನ್ನು ಮಾತೆಲ್ಲ ಹೊಸ ಪ್ರಪಂಚ ವರ್ಗಾವಣೆ ಮಲ್ಪಡಾಪುಂಡು ಈ ಬ್ರಹ್ಮಲ್ಲ ತೂತಾರು ಏತೊಂಜಿ ಸಾಹಸ ಮಲ್ತೆರು ಮಾತೆಲ್ಲ ಈಶ್ವರನೆ ಕೊರ್ರೆಯ ಪಂದು ನಿಕುಲು ಪನ್ಪರು ಐದವರ ಇತ್ತೆ ಬಾಬಾ ತಿರುಪೇರು ಇತ್ತೆ ಮಾತೆಲ್ಲ ಎಂಕು ಕೊರ್ಲೆ ಯಾನ ನಿಕುಲಿಗೆ ವಿಶ್ವದ ರಾಜ್ಯ ಭಾಗ್ಯನು ಕೊರ್ಪೆ ಬ್ರಹ್ಮ ಬಾಬಾ ಅಂತ ತಕ್ಷಣ ಕೊರ್ದು ಬಿಡಿಯರು ಯೋಚನೆ ಮಲ್ತಿಜರು ತಮ್ಮ ಪೂರ್ಣ ಅಧಿಕಾರನು ಕೊರ್ದು ಬಿಡಿಯರು ಎಂಕು ವಿಶ್ವದ ರಾಜ್ಯ ಭಾಗ್ಯ ತಿಕ್ಕುನು ಪನ್ಪುನ ನಶ ಎದ್ದು ಬರ್ತುಂಡು ಜೋಕುಲು ಸುರುತ್ತಕಲ್ನ ವಿಚಾರನು ಮಲ್ತಿಜರು ಕೊರ್ಪುನಾರು ಈಶ್ವರ ಆದೊಲ್ಲೆ ರೈದವರ ಬೇತೇರ್ನಲ್ಲ ಜವಾಬ್ದಾರಿ ಉಂಡು 21 ಜನ್ಮಗಾದ ಎಂಚ ವರ್ಗಾವಣೆ ಮಲ್ಪಡಾಪುಂಡು ಬಂದು ಈ ಬಾಬನು ತೂಲೆ ಬೇರೆನ ಅನುಸರಣೆ ಮಲ್ಪಲೆ ಪ್ರಜಾಪಿತ ಬ್ರಹ್ಮ ಮಲ್ತೆರತ್ತೆ ಈಶ್ವರನಂತು ದಾತ ಆದುಲ್ಲೇರು ಆರು ಬೇರೆರ್ದು ಮಲ್ಪೈರು ನಿಕುಲು ಸಹ ತೆರಿಯುಂದರು ಎಂಕುಲು ಬಾಬರ್ದು ರಾಜ್ಯ ಭಾಗ್ಯನು ಪಡೆಯರ ಬೈದ ದಿನ ಪ್ರತಿದಿನ ಸಮಯ ಕಡಿಮೆಯಾವಂದು ಪೋಪುಂಡು ಅಂಚಿನ ಆಪತ್ತುಲು ಬರ್ಪುಂಡು ಐನ್ ಕೇನೋಡ್ಚಿ ವ್ಯಾಪಾರದ ಶ್ವಾಸ ಅಂತೂ ಮುಷ್ಟಿಡುಪುಂಡು ಒವ್ವೆ ಯಮದೂತೆರು ಬರಂದೆಪ್ಪಾಡು ಸಿಪಾಯಿಲ್ಲ ಮೋನೆನು ತೂಂದಿತ್ತೆಲೆಕನೆ ಮನುಷ್ಯರು ಮೂರ್ಛಿತಾದ ಬುಡ್ಪೆರು ದುಂಬು ಪೊಯ್ಲೆಕನೆ ಮಸ್ತ್ ತೊಂದರೆ ಕೊರ್ಪೆರು ಬಂಗಾರ ಇತ್ಯಾದಿ ದಾಲ ಈತ ದಿವಂಡ್ರೆ ಬುಡ್ಪುಜೆರು ಆಂಡ ನಿಖಿಲ್ನ ಕೈತಲ್ಲಿ ಇಂಚಿನ ಒಪ್ಪುಂಡು ಇಂಚಿನ ಖರೀದಿ ಮಲ್ಪೆರೆ ಕಾಸೆ ಉಪ್ಪುಜಿ ನೋಟುಲ ಸಹ ಚಲಾವಣೆ ಉಪ್ಪುಜಿ ರಾಜ್ಯ ಬದಲಾದ ಬುಡ್ಪುಂಡು ಕಡೆಯಿಟ್ಟು ಮಸ್ತ್ ದುಃಖಿಯಾದ ಸೈಪೆರು ಮಸ್ತ್ ದುಃಖದ ಬೊಕ್ಕ ಕೂಡ ಸುಖ ಆದುಪುಂಡು ಇಂದು ರಕ್ತಪಾತ ಐನ ಗೊಬ್ಬು ಆದುಂಡು ಪ್ರಾಕೃತಿಕ ವಿಕೋಪಲು ಆಪುಂಡು ಇಂದೆರ್ದಲ ಸುರುಕೆ ಬಾಬರ್ದು ಪೂರ್ಣ ಆಸ್ತಿನ ಪಡೆಯುವುದು ಬಲಿಪುಲೆ ತಿರುಗುಲೆ ಕೇವಲ ಬಾಬನು ನೆನಪು ಮಲ್ತೊಂದುಪ್ಪುಲೆ ಅಪಗ ಪಾವನಾದು ಬುಡ್ಪರು ಅಂಡ ಆಪತ್ತುಲಂತೂ ಮಸ್ತ್ ಬರ್ಪುಂಡು ಮಸ್ತ್ ಅಯ್ಯೋ ಪಣದುಪ್ಪೇರು ನಿಕುಲು ಜೋಕುಲಿ ಇತ್ತೆ ಇಂಚಿನ ಅಭ್ಯಾಸ ಮಲ್ಪಡಾಪುಂಡು ಅಂತಿಮ ಡೋರಿ ಶಿವ ಬಾಬನ ನೆನಪೆಪ್ಪಡು ಆರ್ನ ನೆನಪುಡೆ ಇತ್ತದು ಶರೀರನು ಬುಡೋಡು ಬೊಕ್ಕ ಹೂವಿಯ ಮಿತ್ರ ಸಂಬಂಧಿ ಇಂಚಿನಕಲ ನೆನಪು ಬರ್ರೆಬಲ್ಲಿ ಈ ಅಭ್ಯಾಸ ಮಲ್ಪಡಾಪುಂಡು ಬಾಬನ ನೆನಪು ಮಲ್ಪಡಾಪುಂಡು ನಾರಾಯಣ ಅವಡಾಪುಂಡು ಈ ಅಭ್ಯಾಸನು ಮಸ್ತ್ ಮಲ್ಪಡಾಪುಂಡು ಇಜ್ಜಿ ಪಂದಿತ್ತನ ಮಸ್ತ್ ಪಶ್ಚಾತ್ತಾಪ ಪಡೆಯುಡಾಪುಂಡು ಬೇತೇರ್ನ ನೆನಪು ಬತ್ತನ ಪಂದಿತ್ತನ ಅನ್ನುತ್ತೀರ್ನಾಪೆರು ಏರು ಉತ್ತೀರ್ಣ ಆದುಪ್ಪೆರು ಅಕುಲು ವಿಜಯ ಮಾಲೆಡು ನೇಯ್ಗೆ ಆದುಪ್ಪೆರು ಐನೆರ್ದವರ ನಿಕ್ಲಿನ ಕೇನೋಡಾಪುಂಡು ಬಾಬನ ಏತು ನೆನಪು ಮಲ್ಪ ಎಂಚಿನನೆ ಕೈಟು ಇತ್ತಂಡಲ ಸಹ ಅವು ಅಂತ್ಯ ಕಾಲೋಡು ನೆನಪು ಬರ್ಪುಂಡು ಕೈಟು ಇಜ್ಜಂದೆತ್ತಂಡ ನೆನಪು ಬರ್ಪುಜಿ ಬಾಬಾ ತಿರುಪೇರು ಎನ್ನ ಕೈತಲ್ಲಿ ಇಂಚಿನಲ ಇಜ್ಜಿ ಇಂದು ಎನ್ನ ವಸ್ತು ಅತ್ತು ಈ ಜ್ಞಾನಗೂ ಬದಲು ಇಂದೇನೆದ್ದೆ ತೊನ್ಲೆ ಇಂದೆರ್ದು 21 ಜನ್ಮಗಾದ ಆಸ್ತಿ ತಿಕ್ಕೊಂಡು ಇಜ್ಜಂದಿತ್ತಂಡ ಸ್ವರ್ಗದ ರಾಜ್ಯ ಭಾಗ್ಯನು ಕಲೆಯುವವರು ಬಾಬರ್ದು ಆಸ್ತಿನ ಪಡೆಯರ ಗಾದೆ ನಿಕುಲು ಮುಲ್ಪ ಬರ್ಪರ ಐನೆರ್ದವರ ಅವಶ್ಯವಾದ ಪಾವನ ಅವಡಾಪುಂಡು ಇಜ್ಜಂದೆತ್ತಂಡ ಶಿಕ್ಷಣ ಅನುಭವಿಸಿದ ಲೆಕ್ಕಾಚಾರನು ಸಮಾಪ್ತಿ ಮಲ್ತದು ಪೋಪರು ಪದವಿ ದಾಲ ತಿಕ್ಕುಜಿ ಶ್ರೀಮತ ಲೆಕ್ಕ ನಡಪರು ಪಂದಿತ್ತನ ಕೃಷ್ಣನು ಜಕ್ಕಲಿಗೆ ದೆತ್ತೋನವರು ಕೃಷ್ಣನಂಚಿನ ಪತಿ ತಿಕ್ಕಡು ಕೃಷ್ಣನಂಚಿನ ಬಾಲೆ ಅವಡು ಪಂದು ಪನ್ಪೆರತ್ತೆ ಕೇವಲ ಎಡ್ಡೆ ರೀತಿರು ತೆರಿಯುವವರು ನನ ಕೆಲವರು ಉಲ್ಟ ಸುಲ್ಟ ಪಾತೆರುವರು ಎಡ್ಡೆವು ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮೀಯ ಜೋಕುಲೆಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಎಂಚ ಬ್ರಹ್ಮ ಬಾಬಾ ತನ್ನ ಸರ್ವಸ್ವಲ ವರ್ಗಾವಣೆ ಮಲ್ತದು ಪೂರ್ಣ ಅಧಿಕಾರನು ಬಾಬಾಗ ಕೊರ್ದು ಬಿಡಿಯರು ಯೋಚನೆ ಮಲ್ತಿದ್ದೀರು ಅಂಚನೆ ಬಾಬನ ಅನುಸರಣೆ ಮಲ್ತದು 21 ಜನ್ಮದ ಪ್ರಾರಬ್ಧನು ಜಮ ಮಲ್ತೊನಡಾಪನು ರಡ್ಡು ಇಂದು ಅಭ್ಯಾಸ ಮಲ್ಪುಡು ಅಂತ್ಯ ಕಾಲುಡು ಓರಿ ಬಾಬನ ವಿನಃ ಬೊಕ್ಕ ಹೂವೆ ವಸ್ತು ನೆನಪು ಬರ್ರೆಬಲ್ಲಿ ಎಂಕ್ಲ ದಾಲ ಇಜ್ಜಿ ಮಾತಲ ಬಾಬನ ನ್ಯಾದುಂಡು ಬಾಬಾ ಬೊಕ್ಕ ಆಸ್ತಿ ಇಂದು ಸ್ಮೃತಿರ್ದು ತೆರ್ಗಡೆಯಾದು ವಿಜಯಮಾಲೆಡು ಬರುಡಾಪನು ವರದಾನ ಮನಸ್ಸುದ ಮಿತ್ತು ಪೂರ್ತಿ ಗಮನ ಕೊರ್ಪುನಂಚಿನ ಏರುಣ ಕಲೆತ ಅನುಭವಿ ವಿಶ್ವ ಪರಿವರ್ತಕ ಭವ ಇತ್ತೆ ಅಂತಿಮ ಸಮಯಡು ಮನಸ್ಸ ಮೂಲಕನೇ ವಿಶ್ವ ಪರಿವರ್ತನೆ ನಿಮಿತ್ತ ಆದುಪ್ಪುಡು ಐನದವರ ಇತ್ತೆ ಮನಸ್ಸದ ಒಂಜಿ ಸಂಕಲ್ಪಲ ಸಹ ವ್ಯರ್ಥ ಅಂಡ ಮಸ್ತ್ ಕಲೆಯುಂಡ ಅಂಚ ಒಂಜಿ ಸಂಕಲ್ಪ ಕೂಡ ಸಾಧಾರಣ ಪಾತೆರ ಪಂದು ತೀರುವನೊಚ್ಚಿ ವರ್ತಮಾನ ಸಮಯ ಸಂಕಲ್ಪದ ಹಲ್ಚಲ್ ಕೂಡ ಮಲ್ಲ ಹಲ್ಚಲ್ ಪಂದು ನೆನಪೋಡಾಪುನು ದೇಪಂಡ ಇತ್ತೆ ಸಮಯ ಬದಲಾದುಂಡು ಪುರುಷಾರ್ಥದ ಗತಿ ಸಹ ಬದಲಾದುಂಡು ಐನದವರ ಸಂಕಲ್ಪುಡ್ಲ ಫುಲ್ ಸ್ಟಾಪ್ ದಿಯೋಡಾಪುನು ಏವ ಮನಸ್ಸದ ಮಿತ್ತು ಈತ ಗಮನ ಒಪ್ಪಡು ಅಪಗ ಏರುಣ ಕಲೆತ ಮೂಲಕ ವಿಶ್ವ ಪರಿವರ್ತಕ ಆದ ಬುಡ್ಪಾರು ಸ್ಲೋಗನ್ ಕರ್ಮಡು ಯೋಗದ ಅನುಭವ ಉಪ್ಪುನವು ಅರ್ಥಾತ್ ಕರ್ಮಯೋಗಿಯಾದ ಉಪ್ಪುನವು ಅವ್ಯಕ್ತ ಸೂಚನೆ ಕಂಬೈಂಡ್ ರೂಪದ ಸ್ಮೃತಿರ್ದು ಸದಾ ವಿಜಯಾಲೆ ನಿಕುಲು ಬೊಕ್ಕ ಬಾಬಾ ಈ ಕಂಬೈಂಡ್ ರೂಪದ ಅನುಭವ ಮಲ್ತೊಂದು ಸದಾ ಶುಭ ಭಾವನೆ ಶ್ರೇಷ್ಠ ಕಾಮನೆ ಶ್ರೇಷ್ಠ ವಾಣಿ ಶ್ರೇಷ್ಠ ದೃಷ್ಟಿ ಶ್ರೇಷ್ಠ ಕರ್ಮದ ಮೂಲಕ ವಿಶ್ವ ಕಲ್ಯಾಣಕಾರಿ ಸ್ವರೂಪದ ಅನುಭವ ಮಲ್ಪಲೆ ಐನರ್ದವರ ಸೆಕೆಂಡ್ ಸರ್ವ
ಸಮಾಧಾನ ಮಲ್ಪೊಲಿ ಸದಾ ಒಂಜಿ ಸ್ಲೋಗನ್ ನೆನಪುದಿವೊನ್ಲೆ ಸಮಸ್ಯೆ ಆದುಪ್ಪುಜಿ ಸಮಸ್ಯೆ ಇರ್ದು ಗಾಬರಿಯಾಪುಜಿ ಸ್ವಯಂ ಸಮಾಧಾನ ಸ್ವರೂಪ ಆದುಪ್ಪ ಬೊಕ್ಕ ಬೇತಕ್ಲೆಗ್ಲ ಸಮಾಧಾನ ಕೊರ್ಪ ಈ ಸ್ಮೃತಿ ಸ್ವರೂಪ ಸಫಲತಾ ಸ್ವರೂಪ ಅದು ಮಲ್ತು ಬಿಡ್ಪುನು. ಅಚ್ಚ ಓಂ ಶಾಂತಿ.